Kudla ಸಂಸದರು ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಬೇಗಡೆ ಗುಣ ಆವಡ್ ಅರೆನ ಸಾಮಾಜಿಕ ಸೇವಾ ಚಟುವಟಿಕೆಲು ನಿರಂತರವಾದ ನಡಪೆರೆ ದೇವೆರ್ನ ಅನುಗ್ರಹ ಉಪ್ಪಡು ಪಂಡದು ಸೋಮೇಶ್ವರ ಶ್ರೀ ಸೋಮನಾಥನ ಸನ್ನಿಧಿಡು ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಸಮಿತಿ ಬೊಕ್ಕ ಅರೆನ ಅಭಿಮಾನಿಲೆನ ಮುತಾಲಿಕೆಡು ಸೋಮವಾರ ಕಾಂಡೆ ವಿಶೇಷ ಪ್ರಾರ್ಥನೆ ಸಂದಾಯರು. ಸಂಸದರು ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲರಿಗ್ಲ ಕೊರೋನಾ ಸೋಂಕು ದೃಢ ಆದ್ ಆಸ್ಪತ್ರೆಡ್ ಚಿಕಿತ್ಸೆ ಪಡೆಯೊಂದುಲ್ಲೆರು. ರಾಜ್ಯಾಧ್ಯಕ್ಷರಾದ ನಿರಂತರ ಓಡಾಟಡ್ ಉಪ್ಪುನ ನಳಿನ್ ಕುಮಾರ್ ಕಟೀಲ್ರಿಗ್ ಕೊರೋನಾ ದೃಢ ಆದ್ ಚಿಕಿತ್ಸೆಲು ಉಪ್ಪುನ ಕಾರಣಡ್ ಅರೆನ ಸಾಮಾಜಿಕ ಸೇವಾ ಚಟುವಟಿಕೆಲು ಪಕ್ಷದ ಚಟುವಟಿಕೆಲೆಗ್ ಇತ್ತೆ ತಡೆ ಆಯಿಲಕ ಆತುಂಡು. ಈ ಹಿನ್ನೆಲೆಡ್ ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಸಮಿತಿ ಬೊಕ್ಕ ಅರೆನ ಅಭಿಮಾನಿಲು ಒಟ್ಟು ಸೇರೊಂದು ಸೋಮೇಶ್ವರ ಶ್ರೀ ಸೋಮನಾಥನ ದೇವಸ್ಥಾನಡ್ ಸೋಮವಾರ ಕಾಂಡೆ ವಿಶೇಷ ಪ್ರಾರ್ಥನೆ ಸಂದಾಯರು. ಶ್ರೀ ಕ್ಷೇತ್ರದ ಅರ್ಚಕರು ಶ್ರೀ ಸದಾಶಿವ ಹೊಳ್ಳೆರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಬೇಗೊಡೆ ಗುಣ ಆವಡ್ ಪಂಡದು ಪ್ರಾರ್ಥನೆ ಮಲ್ದದು ಪ್ರಸಾದ ಕೊರಿಯರು. ಓಂ ಸದ್ಯೋಜಾತಂ ಪ್ರಬುದ್ಧಾಮಿಂ ತದ್ಯೋಜಾತಾಯ ವೈ ನಮೋ ನಮಃ. ಭವೆ ಭವೇದ್ಭವಾಯ ನಮಃ. ಹರಶಂಭೋ ಮಹಾದೇವ ವಿಶ್ವೇಶ ಅಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ. ಮೃತ್ಯುಂಜಯ ನಮಸ್ತುಭ್ಯಂ ಮೃತ್ಯುಹರಣಮಾಮ್ಯಮಂ ಸರ್ವಂ ಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ವಿಶೇಷವಾದ ಸರ್ವೇ ಜನ ಸುಖಿನೋ ಭವಂತು, ಜನಗಳು ಶ್ರೇಯಸ್ಸು ಪ್ರಾಪ್ತಿಯವರು. ವಿಶೇಷವಾದ ನಮ್ಮ ಊರದ ರಾಜ್ಯಾಧ್ಯಕ್ಷರು ಅವತ್ತಂದೆ ಸಂಸದರಾಯಿನ ನಳಿನ್ ಕುಮಾರ್ ಕಟೀಲ್ ಬಂತಂತೆ ಆರಿಗೆ ಅದನ್ನ ಕೊರೋನಾ ಹತ್ರ ಅನಾರೋಗ್ಯದ ಬೈದಿಂದ ಪಡೆದು ಗೊತ್ತು ಗೊತ್ತಾದನ ಐಕೋಸ್ಕರವಾದ ಆರಿಗೆ ಶೀಘ್ರ ಮಕಾವದು ಆರು ಗುಣಮುಖರಾದ ಆರೋಗ್ಯ ಬರ ಆರೋಗ್ಯವಾಂತಿ ದೀರ್ಘಾಶು ದೇವರ ಅರ್ನ ಪಾಲಗ ಅನುಗ್ರಹ ಕೊಡು. ನಂಗೆ ಬ್ರಹ್ಮ ಕಲಶಗ ಆರು ಮುಲ್ಪ ಮತ್ತು ಸೇವೆ ಯೋಗ ಭಾಗ್ಯನ ಅರೆಗ ಅನುಗ್ರಹ ಕೊಡು, ನಿಕ್ಲೆ ಪೂರ ಅನುಗ್ರಹ ಕೊಡು ಪಡ ಉದ್ದೇಶವೆಂದು ಸರ್ವೇ ಜನ ಸುಖಿನೋ ಭವಂತು ಮಾತ್ರ ಎಡ್ಡಾವುಡು ಪಂಡಿತ ಉದ್ದೇಶವೆಂದು ಆ ಸ್ವಾಮಿನ ಕುಲಸ್ವಾಮಿ ವಿಶೇಷವಾದ ಸೋಮನಾಥ ಸ್ವಾಮಿನ ಶಾಂತಿ ಬರ್ತದೆ. ನಮ್ಮ ಪ್ರಾರ್ಥನೆ ಮಂತ್ರಾಲಯ ಆರೋಗ್ಯ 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 ಪೂರ್ಣ ದೀರ್ಘಾಶುನ ಮನ ಶಾಂತಿ ನೆಮ್ಮದಿನ ಸೋಮನಾಥ ಶಾಂತಿ ಬೋದು ಪ್ರಾರ್ಥನೆ ಮಂತ್ರಾಲಯ ಆರೋಗ್ಯ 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 ಪ್ರಾಪ್ತಿ ಆದರೆ ಅತಿ ಶೀಘ್ರಡೆ ಆರು ಗುಣಮಕಾರ ಆತೇರು ಪಂಪಚಿತ್ಯ ಪುಣ್ಯ ಪಾತ್ರ ಪೂರ್ಣ ಮಾಡಿ ಬರ್ತಾಗ ಈ ಜಾಗದ ಅಧಿಪತ್ಯಾನ್ ಸೋಮನಾಥ ಸ್ವಾಮಿಲ ಅಪ್ಪ ರಾಜರಾಜ ದೇವಲ ಮಹಾಗಣಪತಿ ದೇವಲ ಮಾತ ದೇವತೆಗಳು ಅರೆಗೆ ಅನುಗ್ರಹ ಪಡು ನಿಖಲೆಲ್ಲ ಪ್ರಾರ್ಥನೆ ಅಂತೇಳಿ ದೇವನ ಅನುಗ್ರಹ ದೇವ ಎಡ್ಡೆ ಮಂತಿರಿಗೆ ಎಡ್ಡೆ ಆತಂಡು ಪಂಪಚಿತ್ಯ ಪುಣ್ಯ ಪಾದನ ಸೋಮನಾಥ ಸ್ವಾಮಿ ನಿಖಲಪಾಲದ ಒರಿಪಾದ ಕೊರಡು ಪಣದ ಸ್ವಾಮಿನ ಸಾನ್ನಿಧ್ಯ ಭಕ್ತಿರ ಮಂಪಚಿತ್ತಿ ಪ್ರಾರ್ಥನೆ. ಮೃತ್ಯುಂಜಯ ನಮಸ್ತುಭ್ಯಂ ಮೃತ್ಯುಹರಣಮಾಮ್ಯವನ್ ಸರ್ವಂ ಮೃತ್ಯುವಿನಾಶಾಯ ಸ್ವಾಮಿ ಪೂರ್ಣಾನುಗ್ರಹ ಪ್ರಾಪ್ತಿರಸ್ತು. ಈ ಪೊರ್ತು ಪಾತೇರ್ನ ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಸಮಿತಿ ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನಳಿನನ್ನೇ ಸಂಸದರಾದ ಬಿಜೆಪಿದ ರಾಜ್ಯಾಧ್ಯಕ್ಷರಾದ ನಿರಂತರ ಓಡಾಟಡು ಉಪ್ಪುನಾರು. ಅರೆನ ಸಾಮಾಜಿಕ ಸೇವಾ ಚಟುವಟಿಕೆ ನಿರಂತರವಾದ ನಡೆತೊಂದುಂಡು. ಪಕ್ಷದ ಕಾರ್ಯಕರ್ತರನ್ನ ಒಟ್ಟಿಗೆ ಏಪಲ ಉಪ್ಪುನಾರು. ಇತ್ತೆ ಅರೆಗೆ ಕೊರೋನಾ ಸೋಂಕು ಬೈದಿನವು ಮಾತೆರೆಗ್ಲ ಬೇಜಾರದ ವಿಷಯ. ಆರು ಬೇಗ ಗುಣ ಆದ ಅರೆನ ಪಕ್ಷ ಚಟುವಟಿಕೆ ಸೇವಾ ಚಟುವಟಿಕೆಲು ನಿರಂತರವಾದ ದುಂಬಾರೆಡು ಪಣದ ಶ್ರೀ ಸೋಮನಾಥನ ಸನ್ನಿಧಿರು ವಿಶೇಷ ಪ್ರಾರ್ಥನೆ ಸಂದಾದ ನಳಿನನ್ನೇ ಬೇಗಡೆ ಗುಣ ಆವಡು ಶ್ರೀ ಸೋಮನಾಥನ ಅನುಗ್ರಹ ಅರೆಗೆ ಏಪಲ ಉಪ್ಪಡ ಪಣದು ಹಾರೈಸಿರು. ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಸಂಸದರು, ನಮ್ಮ ಕರ್ನಾಟಕ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯಾಧ್ಯಕ್ಷರಾಯನಂಚನ, ಅದೇ ರೀತಿ ನಮ್ಮ ಮಾಗನದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನದ ಸೋಮೇಶ್ವರದ ಬ್ರಹ್ಮಕಲಶೋತ್ಸವ ಗೌರವಾಧ್ಯಕ್ಷರಾಯನಂಚನ ಗೌರವಾನ್ವಿತ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ಜಿ ನಿತ್ಯ ನಿರಂತರವಾಯಿನ ಪ್ರವಾಸ ಕೊರೋನಾ ಪನ್ಪುನ ಮಹಾಮಾರಿ ಈ ರೋಗದ ಸಮಯಡು ಕಾನೆರ್ದು ರಾತ್ರಿ ಮುಟ್ಟ ರೋಗ ಇಪ್ಪಡು ಇವು ಇಪ್ಪಡು ಆಡ ಕಾರ್ಯಕರ್ತರಿಗಾದಿಪ್ಪು ಜನಕುಲೆಗಾದಿಪ್ಪು ಎಂಚಿನ ಸಮಸ್ಯೆ ಬತ್ತದನ್ನು ತಕ್ಷಣ ಪೋದು ಅಕ್ಲೆ ಅಕ್ಲೆ ಸ್ಪಂದನೆ ಕೊರೊಂದು ಇಡೀ ರಾಜ್ಯದ ಮಾತಾ ಜಿಲ್ಲೆಗಳಿಗೆ ಪ್ರವಾಸ ಮಂತದ್ದು ಅವಲವಲಿತ್ತಿನ ಆಸ್ಪತ್ರೆಗೆ ಪೋದು ಭೇಟಿ ಕೊರ್ದು ಪ್ರತಿ ಒಂಜಿ ಆಸ್ಪತ್ರೆ ಎಲ್ಲ ಪ್ರತಿ ಒಂಜಿ ಕಾರ್ಯಕರ್ತೆ ಆದಿಪ್ಪು ಬಂಧುಲೆಗಾದಿಪ್ಪು ಜನಕುಲೆಗಾದಿಪ್ಪು ಸರಿಯಾದ ವ್ಯವಸ್ಥೆ ಆವಡು ಪನ್ಪನ ಲೆಕ್ಕಾಚಾರಡು ತಂಕ ಅರೆಗೆ ಬತ್ತಂದಾನಲ್ಲ ಅವು ಲೆಕ್ಕಾಚಾರ ಇಜ್ಜಿ ಪನ್ಪ ಲೆಕ್ಕಾಚಾರ ಇತ್ತಂದಾನಲ್ಲ ದೇವರನ ಆಶೀರ್ವಾದರು ಅರೆಗೆ ದಾಲ ಆದಿಜ್ಜಂಡ್ ಅಂತಿಮವಾದ ಅರೆಗಲ ಕೊರೋನಾ ಪನ್ಪುನ ಆ ಕೋವಿಡ್-19 ಮುರನ್ ಟೆಸ್ಟ್ ಮನ್ಪನಾಗ ಪಾಸಿಟಿವ್ ಬೈತಂಡು ಐಕ ಬರದೆ ಆರು ಮುಂಜಾಗ್ರತೆ ಬರದೆ ಆರು ಆಸ್ಪತ್ರೆಗೆ ಅಡ್ಮಿಟ್ ಆಗ್ತಾರೆ. ನಮ್ಮ ಶ್ರೀ ಸೋಮನಾಥ ದೇವರನ್ನ ದೇವಸ್ಥಾನದ ಈ ಅಂಗನಡುಲ್ಲ ನಮ್ಮ ಮಾತಾ ಊರದ ಹಿರಿಯಕಲು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನಂಚಿನ ಮಾತಾ ಅಧಿಕಾರ ವರ್ಗ ಪೂಜಾ ವರ್ಗದಕ್ಲ ಮಾತ್ರ ಇತ್ತದು ದೇವರ ಪ್ರಾರ್ಥನೆ ಮಂತಿನಿ ಇಂಚಿನ ಪಂಡ ಅರೆಗೆ ಬೈದಿನಂಚಿನ ಆ ಕೋವಿಡ್ ಅವು ತಕ್ಷಣ ಅರೆನ ಬುಡ್ದು ಮಾಯಾವಡು ಆಯ್ತ ಒಟ್ಟಿಗೆ ಮಾತಾ ಇಡೀ ಜಗತ್ತಿಗೆ ಬೈದಿನಂಚಿನ ಈ ಮಹಾಮಾರಿ ನಮ್ಮನ್ನು ಮಾತ ಬುಡ್ದು ದೂರ ಪೋಡು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ದೇವರು ಅನುಗ್ರಹಿಸರು ನಲಿನನ್ನಾಗ ತಕ್ಷಣ ಗುಣಾದ ಆರ್ ಪಿರ ಜನಸೇವೆ ಮನ್ಪೆರೆ ಐನಾತ್ ಬೇಗ ನಮ್ಮೊಟ್ಟಿಗೆ ಬರಡು ಪಂಡದ ಆ ದೇವರನ ಅಂಗನೋಡು ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಅಂತ ನಮ್ಮ ಪ್ರಾರ್ಥನೆ ಮಂತಂದಿಲ್ಲ. ಶ್ರೀ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಬಿ ರವೀಂದ್ರನಾಥ್ ರೈಕ್ಲು ಪಾತಿರೊಂದು ನಳಿನ್ ಕುಮಾರ್ ಕಟೀಲ್ ಶ್ರೀ ಸೋಮನಾಥನ ಅನುಗ್ರಹಡ್ ಬೇಗಡೆ ಗುಣ ಅವಡ್ ಪಣದು ತೆರಿಪಾಯರು. ನಮ್ಮ ಜನಪ್ರಿಯ ಸಂಸದರಾಯನ ನಲ್ಲಿನನ್ನಾಗ ಇನಿ ಕೊರೋನಾ ಬತ್ತದು ಅವರ ಆಸ್ಪತ್ರೆ ದಾಖಲಾತೀರಿ. ಅವರ ಸೋಮೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಗೌರವ ಅಧ್ಯಕ್ಷರು ಆಗ್ಬೋದು. ಬ್ರಹ್ಮಕಲಶಲ ಬರ್ಪಿನ ಏಪ್ರಿಲ್ ನಡಪಡೊಂದು ಉಂಡು ಮಲ್ತದ ಐಕ್ ನಲಿನ ಮಸ್ತ್ ಸಹಕಾರ ಆವೊಂದಿತ್ತು. ಎಂಕ್ಲೆ ನಲ್ಲ ಯಾರನ್ನ ಸಹಕಾರ ಬೋಡು. ಈ ಸಂದರ್ಭ ಆಸ್ಪತ್ರೆಗೆ ಕೊರೋನಾ ಇತ್ತು ಉಂದು ಆತ ಕೂಡಲೇ ಎಂಕ್ಲೆ ಮಾತ್ರೆಗ್ಲ ಒಂದು ಬಾರಿ ಒಂಜಿ ದುಃಖದ ವಿಷಯ ಆತ. ನಾಂಡ ಶೀಘ್ರವಾದ ಅವ್ರ ಗುಣಮುಖ ಆಪೇರು ಪಂಡದ ಎಂಕ್ಲೆಗ್ ಧೈರ್ಯ ಉಂಡು. ಸೋಮನಾಥನ ಅನುಗ್ರಹ ಅವರಿಗೆ ಯಾಪಗ್ಲ ಉಂಡು. ಅಂಚೆನೆ ಅಪ್ಪೆ ಕಟಿಲ್ಲ ಕಟಿಲೇಶ್ವರಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ನಿಲ್ಲಲ್ಲ ಆರಿಗೆ ಆಶೀರ್ವಾದ ಉಂಡು. ಖಂಡಿತವಾದ ಶೀಘ್ರ ಗುಣಮುಖದ ಬರ್ತದೆ. ಜನಸೇವೆಗೆ ಕ್ಷೇತ್ರದ ಸೇವೆಗೆ ಆರು ತನ್ನನ್ನು ತಾನು ತೊಡಗಿಸುವ ಪಂಡ ಎಂಕ್ಲೆಗ್ ಅಪಾರವಾದ ನಂಬಿಕೆ ಉಂಡು ಪಂಡ ಈ ಸಂದರ್ಭ ಪನ್ನೊಂದು ನೆಟ್ಟೆ ಬೈದನ ಮಾತೆ ಅಭಿಮಾನ ಇಲ್ಲೆಗೆ ಎಂಗ್ಲ ಸೋಮೇಶ್ವರ ದೇವಸ್ಥಾನದ ಸಮಿತಿದ ಪರವಾದ ಜನ ತುಂಬುರದ ಧನ್ಯವಾದ. ನಲಿನನ್ನೇ ಇಡೀ ರಾಜ್ಯಡು ತಿರುಗಾಟ ಮಲ್ಪನಾರು. ಅರೆನ ಸೇವಾ ಚಟುವಟಿಕೆಲು ಓಡಾಟದ ಚಟುವಟಿಕೆಲು ಏಪಲ ಉಪ್ಪುಂಡು. ಅರೆಗ್ ಕೊರೋನಾ ಸೋಂಕು ಬೈದಿನವು ಮಾತ್ರೆಗ್ಲ ಬೇಜಾರದ ವಿಷಯ. ಶ್ರೀ ಸೋಮನಾಥ ದೇವರು ಅರೆನು ಬೇಗಡೆ ಗುಣಮಲ್ಪಡು ಪಂಡದು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಮಾಜಿ ಸದಸ್ಯರು ಶ್ರೀ ಕೆಟಿ ಸುವರ್ಣ ತೆರಿಪಾಯರು. ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಕೋಡೆ ಬೊಲ್ಪುಗು ಟೆಸ್ಟ್ ಮಲ್ಪನಗ ಆ ಪಾಸಿಟಿವ್ ಬಂದಿದ್ದಾನೆ. ನಮ್ಮ ಸಂಸದರ ಹಾಗೂ ಅಂಚನೆ ರಾಜ್ಯಾಧ್ಯಕ್ಷರಾಯಿನ ನಲ್ಲಣ್ಣೆ ಇಡೀ ರಾಜ್ಯೋಡು ತಿರುಗಿದ ತಿರುಗಿದು ಒವ್ವೇ ಒಂದು ಇಜ್ಜಂದೆ ತಿರುಗಿದು ಮಾತಿರ್ಲ ಆ ಮೀಟ್ ಆಪುನ ಸಂದರ್ಭಡು ಸೇವೆ ಮಲ್ತೊಂದುಲ್ಲೇರು ಇತ್ತೇರು. ಅಂಚದ ಆರೆಗ ಆ ಸೋಂಕು ತಡ ತಗಲ್ದಂಡು ಅವು ಆ ಸೋಮನಾಥನ ನೆಟ್ ಕ್ರ ಅನುಗ್ರಡ್ ಅವು ಕೂಡಲೇ ಇನ್ನಿತಂಜಿ 5 ದಿನಟು ಟೆಸ್ಟ್ ಮಲ್ಪನಗ ಅವು ನೆಗೆಟಿವ್ ಬರ್ತದೆ. ಅರಿನ ಸೀಕ್ ಮುಕ್ತವಾದ ಆರ್ ಗುಣಮುಖರಾದ ಇಡೀ ಜನಕ್ಕನ ಸೇವೆ ಮಲ್ಪೇರೆ ಆರು ಪಿದರುಡು ಪಂದು ಆ ಸೋಮನಾಥರ ಪ್ರಾರ್ಥನೆ. ಜಿಲ್ಲಾ ಬಿಜೆಪಿ ಕಾರ್ಯದರ್ಶಿ ಶ್ರೀ ಸತೀಶ್ ಕುಂಪಲ, ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ಆರೋಗ್ಯ ಬೊಕ್ಕ ಶಿಕ್ಷಣ ಸ್ಥಾಯಿ ಸಮಿತಿಯ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ, ಬಿಜೆಪಿ ಪ್ರಮುಖರು ಸರ್ವಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ, ಚಂದ್ರಶೇಖರ್ ಒಚ್ಚಿಲ್, ಸೀತಾರಾಮ್ ಶೆಟ್ಟಿ ದಡಸ್, ಹೇಮಂತ್ ಶೆಟ್ಟಿ, ನವೀನ್ ಪಾದಲ್ಪಾಡಿ, ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ, ಆನಂದ ಶೆಟ್ಟಿ, ಹರೀಶ್ ಕರ್ಕೇರ, ರವೀಂದ್ರನಾಥ್ ಶೆಟ್ಟಿ, ಜೀವನ್ ತೊಕ್ಕೋಟು, ದಯಾನಂದ್, ಗಣೇಶ್ ಕಾಪಿಕಾಡ್, ಪ್ರವೀಣ್ ಬಸ್ತಿ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟು ಗೇತೆರು.